ಟ್ರೆಡಿಷನಲ್ಗೆ ಸೋಪ್ ಬ್ರಹ್ಮರಸ ಮುಗ್ಗಿಬಟ್ಟಿ ಓದರು ಶುರುವಂತ ಅಂದೆ ಓದಲು ಬ್ರಹ್ಮರಸ ನಮ್ಮ ಅಪ್ಪ ಅಮ್ಮ ಗುಂಡತಿ ಜೋಕುಲು ನಿಯತ್ತು ಎಡ್ಡೆ ರೀತಿ ಬದುಕು ನನಗೆ ಖುಷಿ ಅಕ್ಲೆಗೆ ದಾಲ ಗಿಫ್ಟ್ ಬೋರ್ಡೊಂದು ಎನ್ನೂ ಜೀರು ಹಾಯ್ ಚಿನ್ನ ಪಿರಾನ ಯಾರಂದೇರು ಹಾಯ್ ಗೈಸ್ ಗುಡ್ ಈವ್ನಿಂಗ್ ಇನಿ ಬೈಯಾಗು ಪೇರ್ಕೊಂಡೆ ಉಂಡತ ಅಂಚ ಇಂಚ ರೆಡಿ ಆತೆ ದಾದ ಪಂಡ ಜನ ನೀವು ವೆಯ್ಟ್ ಮಾಡ್ತಾ ಒಂದಿಲ್ಲ ಅಲ್ಲ ಪೇರುಂಡೆ ತೊಟ್ಟಿಗೆ ಕೊನಪ್ಪನಂತ ಬರ್ಪಲ್ ಅಂಚ ಇನಿ ಬಯ್ಯನ ವ್ಲಾಗ್ ಮನ್ಪುಗ ಅಂದ್ ಮನಸ್ಸಾಂಡೆ ಐಕ್ ಎಲ್ಲಾನ ತಿಂಡಿಗೆ ಇಡ್ಲಿ ಮನ್ಪೊಡು ನೇನದ ಐಕ್ ಅರಿ ಮಾತ ಕನವಡು ಎಡ್ದು ಬೊಕ್ಕ ಕೆಲವು ಇಲ್ಲಡೆ ಬೋಡ ಐಟಮ್ ಮಾತ ಕನಕೈನಿ ಎಡ್ದು ಬೊಕ್ಕ ಎಲ್ಲ ಇಡ್ಲಿ ಮನ್ಪುಗ ಇಡ್ಲಿ ಬಂಡದಲ್ಲ ಸ್ಪೆಷಲ್ ಅಂದತ್ತು ಏಪಗ್ ರಾ ಮನ್ಪುನತ್ತೆ ಇಡ್ಲಿ ಮಾತ ಅಂಚ ಎಲ್ಲ ಇಡ್ಲಿ ಮನ್ಪೊಡು ನೆನದೆ ಡೈಲಿ ಅನ್ಕಾಂಡೆ ತಿಂಡಿ ಮನ್ಪೆ ಅಂಡ ಎಲ್ಲ ಇಡ್ಲಿ ಮನ್ಪುಗ ಚಿನ್ನ ಬೇತೆ ಬೇತೆ ತಿಂಡಿ ಮನ್ತು ಒಂದಿಪ್ಪೆ ಏಪಲ್ಲ ಡೈಲಿ ವ್ಲಾಗ್ ಮನ್ಪೊಡತ್ತ ನಮ್ಮ ಕಾಂಡೆ ಇರ್ದು ಸ್ಟಾರ್ಟ್ ಆಯ್ನ ಬಯ್ಯ ಮುಟ್ಟ ನಮ್ಮ ರೋಟೇನ ಎಂಚೆಕ್ಪುಣು ದೇಪೋಲ ಮನ್ಪೊಡದ ಆತ ಬೊಕ್ಕ ತೂಪೈನೇನಿ ಏತು ಸರ್ತಿ ವೀಡಿಯೋ ತುಪ್ಪು ನಿಕ್ಲೆಲ್ಲ ಬೋರ್ ಹಾಪುಣದ ಪೊಕ್ಕಡೆ ಜಾಂಡೆ ಅದಕ್ಕೋಸ್ಕರ ಮನ್ಪುಜಿ ನಂಗೆ ವೀಡಿಯೋ ಮಂತು ಒಂದಿಪ್ಪೆರೆ ಹಾಪುಜಿ ಕೆಲವೊಂಜಿ ಸನ್ನಿವೇಶನ್ ಮಾತ ಕ್ಯಾಪ್ಚರ್ ಮನ್ಪೆರೆ ಹಾಪುಜಿ ಅಂಚ ಯಾನ್ ಮಲ್ಪುಜಿ ಕಂಟೆಂಟ್ ಇಪ್ಪುನ ಮನ್ಪೆ ದಲಾನ ಮನಸ್ಸಾಂಡ ವೀಡಿಯೋ ಮನ್ಪೆ ಕಂಟೆಂಟ್ ಇತ್ತೆನ ಮಾತ್ರ ಬೊಕ್ಕ ಜನನಿ ಬರವಲಿತ್ತೆ ಬೊಕ್ಕ ಪೋಯ್ ನಮ್ಮ ಜಾನಿ ಬತ್ತಲ್ ಅಲ್ಲ ನಾಯಿನೊಂಜಿ ಲೆತ್ತೊಂದೆ ಬರ್ಪತಯ ಶೈನ್ ಕಟ್ಬಾರ್ದು ಹೊರಡಿ ಸಾದಿದೆ ಇದಾದ ದಿಕ್ಕೆಲ್ಗೆ 100 ನಾನು ಮಲ್ಲಿಗೆ ತೀಯರ ಮನಸ್ಸಾತೀನಿ ತಿರ್ಗಿ ಆಯ್ಸ ಸೋತುಂಟು ಮನಸ್ಸಾನ ದಿಪ್ಪುನಿ ಅಲ್ಲಯ್ಯ ದಾರಕನ ಯಾರುಂಡು ಅಂಗಡಿ ದಾರಕನ ಯಾರುಂಡು ಹೇರ್ ಬ್ಯಾಂಡ್ ಅಂಗಡಿ ಬಾಂದೆ ಸಮಾಧಾನ ನಿಜ್ಜತ ಏಪ ಕೋಡೆ ಪೊತ್ತಿಚಾನ ಇಜ್ಜಾನತ ಐಕ್ ಎಂಕ್ಲ ಮಸ್ತ್ ಐಟಮ್ ಬೇಗ ಬೆಂದರ್ಸುವಾರ್ದಿರ್ ಯಾನ್ ಬೆಂದರ್ಸುವಾರ್ದಿನಿ ಅವು ಪಕ್ಕಡೆ ಇಂಚಾನ ಐದಾ ಬೇಗ ಬರ್ರ ಅಂತೀನಿ ಪಕ್ಕಡೆ ಎಂಕ ಅಂಗಡಿ ಯಾರುಂಡು ಪಜಿಗ ಯಾರುಂಡು ಹಚ್ಚಿರ್ಕಾಯಿ ಯಾರುಂಡು ಬಯ್ಯ ಟೈಮಿಂಗ್ ಚೇಂಜ್ ಮಾಡ್ತೀನಿ ನನ್ನ ರೊಟೀನ್ ಚೇಂಜ್ ಅಲ್ಲೊಂದಿನ ಆಯ್ ಪೆರಂಗಾಯಿ ಕಲ್ವಿದಿ ಕಲ್ಲಿ ಎಡ್ಡೆ ಜಿಗಲ್ಲ ಬೇಕರಿ ಪೋಯವ ದಾನ ಜ್ಯೂಸಾ ఉండవా నిన్న ఉండవా లాలీపాప్ బొచ్చి జ్యూస్ ಜ್ಯೂಸ್ ಕೊರ್ಲೆ ಬನ್ನಾಗ ರೆಡಿ ಡ್ರೆಸ್ ಅಂಗಡಿ ಹೋದಾಡ್ತೆ ನೀವು ಎದುರು ಬಂದಂತೆ ಇಡ್ಲಿ ಅರಿ ಮಾಡ್ರಿ ನಂಗೆ ಶಾಪ್ಸ್ ಇದ ಜುಮ್ಕಿ ಬಿತ್ತ ರೆಡ್ ಆರ್ಡ್ರ್ ಮಂತಿತ್ತೆ ಬೈದಿಂಡು ಸುಮಾರು ದಿನ ಆರ್ಡ್ರ್ ಮಂತು ಚಿಕನ್ ಫಸ್ಟ್ ಆಗಿ ಕಾಯ್ದು 4:10 ರಾತ್ರಿ ಅಂತ ತನಕ ಹೋದಿಂದ ನೈಟ್ ಕಡೆದಿಂದ ಬಲ್ಬ್ ಬಂದವರು ಹಂಗೆ ಸ್ಪಾರ್ದಿಯೇ ಉರ್ದು ಆಯ್ತು ಕಾದು ಗೈಸ್ ಶಾಪ್ಸ್ ಇದ ಜುಮ್ಕಿ ಎಂಚುಂಡು ತೂಕ 92 rupees ఇంకా ಆದದೆಲ್ಲ ಕ್ರೇಜ್ ಇಚ್ಚಿ ಜುಮ್ಕಿದ ಮತ ಇಯರಿಂಗ್ದ ಮತ ಅಂಡ ಸಾರಿಗೆ ಬುಕ್ಕ ಟ್ರೆಡಿಷನಲ್ಗೆ ಸೋಪೋಚು 92 rupeesಗ ಓಕೆ ಯಾವಲ್ಲಿ ಅಂಡ ಜಾತ್ರೆ ಮಾತ ತಿಕ್ಕೊಂಡು 40 ರೂಪಾಯಿ 30 ರೂಪಾಯಿ 20 ರೂಪಾಯಿ ಮಾತ ಗೊತ್ತಿಜ್ಜಿಂಕ್ ಮಲ ಜಾತ್ರೆ ಮಾತ ಜಾಸ್ತಿ ಆಯ್ತು ಮುಖಂದಾದ ಪಂಡ ಗುಲಾಬ್ ಜಾಮೂನ್ ಕತ್ತೊಂಬ ಇದೆ ಒಂಜಿ ನೈಟ್ ಮೂಜುಂಡು ಗುಲಾಬ್ ಜಾಮೂನ್ ಏನಿತ್ತೆ ತಿಂತಾನವ ಮುಂದೆ ಕಥ ಮತ್ತೆ ಬೋದು 3 ಜನಕ್ಕೆ ಮೂಜ್ ಒಂಜೆಂಕ್ ಒಂಜಮ್ಮಕ್ಕೆ ಒಂಜಪ್ಪ ಹೆಂಗಲ್ಲ ಯಾಲ ಜನನೆಲ್ಲ ಜ್ಯೂಸು ಕುರ್ಕುರೆ ಮತ್ತೆ ತಿಂದು ಬರ್ತೀನಿ ಅಲ್ಲಿ ಪ್ಯಾಲಿಲ್ಲ ಅದು
ಬರ್ಪಲೆ ಗೊತ್ತಿಜ್ಜಿ ಅಲ್ಲ ಎಕ್ಸಾಮ್ಗೆ ರಜೆ. ವಾವ್ ಸೂಪರ್ ಉಂಡು. ಆ್ಯಂಡ್ 40 ರೂಪೀಸ್ಗೂ 3 ಜಿ. ಗೈಸ್ ಗುಡ್ ಮಾರ್ನಿಂಗ್ ಅತ್ ಗುಡ್ ಆಫ್ಟರ್ನೂನ್ ಅತ್ಗೆ ಗುಡ್ ಆಫ್ಟರ್ನೂನ್ ಆತಿಜಿ ಗುಡ್ ಮಾರ್ನಿಂಗ್ ಕೊಡೆ ಬಂದಿತ್ತತೆ ಇಡ್ಲಿ ಮಂತ್ ಇಡ್ಲಿ ಮಂತದೇನಿ ಕಾಂಡದ ಮಾತ ಬೇಲೆ ನನಗೆ ಇದು ಕೊಡ್ತಾನೆ ಲೋರೆಸದು ನಮ್ಮ ಒಲ್ಲಲ್ಲ ಅಲೆಗೊಂಜಿ ರಜೆ ಇತ್ತು ಎಕ್ಸಾಮ್ಗೊಂದು ಒಂಜಿ ಎಡ್ಡೆ ಅಂಡು ಬ್ರಹ್ಮಲಸಗೊಂಜಿ ರಜೆ ದಿಕ್ಕಿನ ಯಾನಿ ಇಡ್ಲಿ ಮಂತದೆ ನಿಕ್ ಕೊಡ್ತೆ ಬೆಸ್ ಇಡ್ಲಿ ಬೆಚ್ಚ ಬೆಚ್ಚು ಏತ್ ಬೋಡ್ ರಾಟ ಮುಜಾ ಬೆಚ್ಚ ಬೆಚ್ಚು ಇಡ್ಲಿ ಬೊಕ್ಕ ಒಂದು ಅವಂತ ಇತ್ತು ನೀವು ಮೈಕೆ ಬ್ರಹ್ಮರಸ ಮುಗ್ಗಿಬಟ್ಟಿ ಓದರು ಶುರು ಅಂತ ಅಂದೆ ಓದಿನ ಬ್ರಹ್ಮರಸ ಬ್ರಹ್ಮರಸ ಮುಗ್ಗಿನ ಮನದನಿ ಓದರು ಸ್ಟಾರ್ಟ್ ಎಕ್ಸಾಮ್ ಮಾತ ಬಂದು ಆ ಮಾತಿರ್ಲಂಚೆ ಎಕ್ಸಾಮ್ ದುಮ್ನಾನಿ ಓದಿನ ಕೆಲವೇ ರ್ಯಾಂಕ್ ಸ್ಟೂಡೆಂಟ್ ನಕ್ಲು ಮಾತ್ರ ದುಮ್ಮಿ ಓದಿ ಒಂದು ಮಂಡ್ಯ ಯಾನೆ ಓದಂತೆ ಕೊಡಿ ಬೊಕ್ಕ ಎಕ್ಸಾಮ್ ಅಂದ ಗೈಸ್ ಯಾನಿತ್ತೆ ಬ್ಲಾಗ್ ಕಂಟಿನ್ಯೂ ಮಂತೊಂದಿಲ್ಲ ದಾದ ಪಂಡ ಇನಿ ವ್ಯಾಲೆಂಟೈನ್ಸ್ ಡೇ ಐಕೆ ಪೇಂಟೆಗೆ ಓದಿತ್ತೆ ಯಾನು ಇಂಚೆನೆ ಹೋಯ್ನಿ ಪಂಡ ಗಾಡಿದೊಂಜಿ ಪುಗೆ ಚೆಕ್ ಮನ್ಪೆರಿತ್ತಂಡು ಅಂಚ ವ್ಯಾಲೆಂಟೈನ್ಸ್ ಡೇದ ಐಕೆ ದಾದಾಂಡದೆ ತೊನ್ಗ ನೆನ್ನೆ ಎಂಕಂದತ್ತು ಬೊಕ ಅಪ್ಪ ಅಮ್ಮನ ಚಪ್ಪಲ್ ಓದಿತ್ತೇನೆ ಐಕೊಂಜಿ ಅಪ್ಪ ಅಮ್ಮಗೆ ರೆಡ್ ಚಪ್ಪಲ್ ಕನದೆ ಬೊಕ ಅಮ್ಮನೊಂಜಿ ಫೇವ್ರೇಟ್ ಸ್ವೀಟ್ ಕನದೆ ನಿಕ್ಲೆ ತೂಪ ಬಚ್ಚಿಲ್ ಪೋಂಡು ತಾದು ತುಂಬು ಯಪ್ಪ ತಡೆಯುಜಿ ಫೋನಾಗ ವ್ಲಾಗ್ ಮಲ್ಪೋಡು ನಿನ್ನೆ ಆಯ್ಜಿ ಗೈಸ್ ಕೆಲವು ವ್ಯಾಲೆಂಟೈನ್ಸ್ ಡೇ ಮಾತ ಯೋಗ್ಯತೆ ejjandhnakleg ಖರ್ಚು ಮನ್ಪೇರು ನಮ್ಮ ಇಲ್ಲದಕ್ಲೆ ಖರ್ಚು ಮನ್ಪೋಡು ಏಪಲ ನಮ್ಮ ಅಪ್ಪ ಅಮ್ಮ ಗುಂಡತಿ ಜೋಕುಲು ನಿಯತ್ತುಡು ಎಡ್ಡೆ ರೀತಿಡು ಬದುಕು ನನಗೆ ಖುಷಿ ಅಕ್ಲೆಗೆ ದಾಲ ಗಿಫ್ಟ್ ಬೋಡೊಂದು ಎನ್ನೂ ಜೀರು ಅಂಚ ಏನು ವ್ಯಾಲೆಂಟೈನ್ಸ್ ಡೇ ಅದ ಅಂಡಲ್ ದಾದನದು ತೊನೋಡು ನೆನ್ನದಿತ್ತೆ ಎಂಕ ಬುರ್ಚಿದಾಲ ಅಂಚ ಅಪ್ಪ ಅಮ್ಮ ಚಪ್ಪಲ್ ಕನದೆ ಮಲ್ಲಿಜ್ಜಿದಾಲ ಅಪ್ಪಚಿ ನಮ್ಮ ಕಾಸ್ಟ್ಲಿ ಗಿಫ್ಟ್ ದಾಲ ಕೊರ್ರೆ ತೀರ್ಚಿ ಆ್ಯಂಡ್ ನಮ್ಮೊಂಜಿ ಎಡ್ಡೆ ರೀತಿಡು ಬದುಕುವತ ಅವೇ ಅಪ್ಪ ಅಮ್ಮಂಗೆ ಮಲ್ಲ ಗಿಫ್ಟ್ ಬೇತೆಕ್ಲು ದಾದ ಬೋರ್ಡ್ ಅಂಡಲ್ಲ ಎನ್ನಾಡು ನಮ್ಮ ಲೈಫ್ಗೂ ವ್ಯಾಲೆಂಟೈನ್ಸ್ ಡೇ ಆಚರಿಸೋಣ ಅಂಚಿನ ಪಾರ್ಟ್ನರ್ ಬೈಜ್ಜೇರು ಈತ ಬೇಗ ಬೊರ್ಚಿ ನಮ್ಮ ಐತೆ ಹಾರ್ಡ್ ವರ್ಕ್ ಮಂತದ್ದು ಇಲ್ಲದಕ್ಲೇನು ಖುಷಿ ತೂಕ ಬೊಕ್ಕ ಅವು ಏನ ನಮ್ಮ ಲೈಫ್ಗೆ ಪಾರ್ಟ್ನರ್ ಬರ್ಪುನ ಟೈಮಿಗೆ ಬರ್ತೀರು ಇತ್ತದ ಕಾಲಾಡುಂಡತ್ತೆ ಟೈಮ್ ಪಾಸ್ ಪೂರ ಯೂಸ್ ಮಾಡ್ಪುನಕ್ಲೆ ಜಾಸ್ತಿ ಇಪ್ಪುನ ಕಾಲಾಡು ನಮ್ಮ ಒಂಜಿ ನಿಯತ್ತೇಳು ಬದುಕು ಅದ ಅವೇ ಮಲ್ಲ ಒಂಜಿದ ಅನ್ಪೇರು ಸಾಧನೆ ಎನ್ನ ಪ್ರಕಾರ ಅವು ದ್ರಾಕ್ಷಿ ಅವು 150 ರೂಪಾಯಿ ಹೌಲೇತಾ ತರಕಾರಿ ಕೆಂಬುಡೆ ಅಮ್ಮ ಕನೇರಂತೀರು ಜೋಡು ಮುರನ್ ಜೋಡಿ ಪೋತುನ ಅನ್ಪೇದತ್ತ ಅಮ್ಮನೆಲ್ಲ ಜೋಡು ಪೋತುನೊಂಜಿ ಐಕೆ ಕೊನತು ಎರಡು ಜೋಡು ವಾಕ್ಮೇಟ್ ಆಯ್ಜಿಂಡ ಪಿರಕನಲ್ಲ ಅಂಡೇರು ಅಂಗಡಿದಾಯಿ ಅವ ಆಯ್ಜಿಂಡ ಪಿರಕನ ಅಂಡೇರು ಆಜೆತ್ತವ ಇನ್ ಮಲ್ಲ ಸೈಜ್ಗೆ ಇನ್ నీ అమ్మ నా జోడు తీరం కట్టండి పాడుతులే ఎత్తర గ్రిప్ చెప్పలవు జారు తిండి కొనసిస్తే అమ్మ ఫేవరెట్ హల్వా మంచిగా కొంచెం రవే లాడు ఇంకా ఇష్టం స్వీట్
ಬೊಕ್ಕ ತಿನ್ವೇರಮ್ಮ ಮೋದಿಕ ಅರ್ಕಂಜರು ಒಂದುಲ್ಲಿ ಕಚ್ಪ ಅವಳತೆ ನಾನು ಒಂದೇ ದಿನ ವೆಜ್ ಒಂಜುವಾರ ಬೊಕ್ಕಾಂಡು ಮುಗ್ಗಿನ ವೆಜ್ಜಿಗೆ ಏತು ಬಂಗ ಓ ಏತು ಕಲೆಕ್ಟ್ ಮನ್ಪುಡು ಅಂಗಡಿ ಕನತು ಸಾಕಾಂಡು ವೆಜ್ ಅಂಡ್ ಏತು ಬಂಗ ಬೋ ಕಾಲು ಏಮೆ